ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗏𝗧 ಸೊ ಇನ್ನಿತ ಈ ಒಂದು ಸ್ಪೆಷಲ್ ವ್ಲಾಗ್ ನಿಕ್ಲೇನು ಮಾತ್ರ ವೆಲ್ಕಮ್ ಮಾಡ್ತಿಲ್ಲ ಸೊ ಇನ್ನಿತ ವ್ಲಾಗ್ ದಾದಾಕೊಂಡು ತಮ್ಮನೇಲಿ ತುಗಿಕ್ಲೆ ಗೊತ್ತಾಗ್ತದೆ ಸೊ ಬಲೆ ಪಿದಡ್ಗ ಪಾತ್ರ ನಿಕ್ಲೆ ವಿಷಯದಾಗ ಬಂದೆ ಸೊ ಸಾರಿ ವೇರ್ ಬಂದೆ ಸೊ ಒಂದು ಜಾತ್ ಜನಕ್ಕೆ ತಮ್ಮನೇಲಿ ತುಗಿ ಗೊತ್ತಾಗಿದ್ದೀವಿ ತಮ್ಮನೇಲಿ ತೊಗೊಂಡು ಡೈರೆಕ್ಟ್ ವೀಡಿಯೋ ಕ್ಲಿಕ್ ಬಂದರೆ ಅಕ್ಲೆ ಗೊತ್ತಾಗಿಪ್ಪಂದು ಬಂದೆ ಮೇಕಪ್ ಮದ ತಾರೆ ಒಂಚು ಕಟ್ಟೆರೊಂದು ಒಂದು ಸಾರಿ ನಿಕ್ಲೆ ಗೊತ್ತಿಪ್ಪು ಇಂಕ್ಲ ನಾಟಕಟ್ಟಿದ್ದ ಅಣ್ಣನ ಮದುವೆಗ್ಯಾನ ಜಕ್ರಿ ಬಿಟ್ಟು ಅಲ್ಪ ಮದು ಸಿಲ್ಕ್ಸದ್ದೇ ಇದ್ದೀನ ಸೊ ಇನ್ನು ಅವೇ ಸಾರಿ ನಾನು ವೇರ್ ಮಾಡಿದೆ ಮಸ್ತ್ ಬಂಗಣ ಇಂಕ ಆ್ಯಕ್ಚುಲಿ ಪರಡು ಬಂದಾಂಡ ಈ ಕೇಟ್ರಿಂಗ್ ಪೋನಾಗ ಮತ್ತು ಸಾರಿ ತುತ್ತುವೇನೆ ಫಂಕ್ಷನ್ ಪೋನಾಗ ಅಂತ ಅದಾಳ ಒಂಜಿ ಟ್ರೆಡಿಷನಲ್ ಇವೆಂಟ್ಗೆ ಪೋನಾಗ ಸಾರಿ ತುತ್ತುನ್ ಪಂಡ ಬಿಲ್ಕುಲ್ ಎಲ್ಲರದ ಒಂದು ಸೆರೆಗಾಣೆಲ್ಲ ಶೋಕ್ ಪಾಡ್ವೇನೆ ಅಣ್ಣ ಮಿರಿದಾದ ಉಂಡುತ್ತದೆ ಹಪ್ಪು ನೀಚಿ ಸೊ ಎಂಚಲ ಮಂತೆ ತೂಡು ಒಂದು ಅಲ್ಪ ಎರಡಲ್ಲ ತಿಕ್ಕೆರಡು ಹಾಕಲ್ಲ ಸರಿ ಮಾಡ್ತಾರೆ ಪಣೋಡು ಸಾರಿ ಮಸ್ತ್ ತೋರ ತೋರ್ಸುವೆ ದಾದ ಅನ್ಕೊಂಡು ಸಾರಿ ಪಾಡೋಡೆ ಹಾಕೊಂಡು ನೀನು ದಾಯಿ ಎಂಚಿನ ಪಂದ್ಯ ಪಂಪ ಸೊ ತಾರೆ ಕಟ್ಟೊಂದು ಅನ್ಕ್ಲಿಕ್ಕೆ ಪಂಪ ವಿಷಯದಾದ ಬಂದು ಆಲ್ಮೋಸ್ಟ್ ಜನಕ್ಕೆ ಗೊತ್ತಾಗುತ್ತೆ ಇನಿ ಆ್ಯಕ್ಚುಲಿ ನಮ್ಮ ತುಳುನಾಡು ನಮ್ಮ ಸಂಪ್ರದಾಯದ ಪ್ರಕಾರ ದಾದ ಮುತ್ತುಲೆ ಪೊಣ್ಣು ತೂಪಿನ ಶಾಸ್ತ್ರ ಅಂಚ ಉಂಡು ಆ್ಯಕ್ಚುಲಿ ಏರ್ಲೆಜ್ಜೇರು ಯಾನ್ ಮೆಕ್ಕೆ ಮಾತ್ರ ಪೋಪನಿಕ್ಲಿಗೆ ಮಾತ್ರ ಎಲ್ಲ ಗೊತ್ತಿನಿಕ್ಲ ಡಿಸೈನ್ ಇಪ್ಪು ಫ್ಯಾಮಿಲಿ ಪನ್ನೊಂದು ಇಜ್ಜಿ ಸೊ ಆಣ ಕಡದಕ್ಕೆಲ್ಲ ಏರು ಗೊತ್ತಿಲ್ಲ ಅದ್ರ ಆಲ್ರೆಡಿ ಪನ್ನ ಆಗ್ತದೆ ವಿಷಯ ಇಂಚ ಪನ್ನದು ಸೊ ಅಕ್ಕಲ್ಲದಲ್ಲ ರಿಸ್ಟ್ರಿಕ್ಷನ್ ಪಾಟಿಜ್ಜರು ಅಕ್ಲೆ ಬರೋದು ಮೊಕ್ಕಲೆ ಬರೋದು ಪನ್ನದು ಪೊಣ್ಣು ಪೊಣ್ಣನ ಮೆಕ್ಕೆ ಬತ್ತು ನಾವು ಅಕ್ಕಡಲ್ಲಿ ಪಾತ್ರ ಬಂದ ಪಂತೇರಿಗೆ ನರ್ವಸ್ ಅವನೊಂದು ಫುಲ್ ದಾದ ಪನ್ನೋಡು ಬಂದು ಗೊತ್ತಾವಜ್ಜಿ ತೂಕ ಈ ವ್ಲಾಗ್ ಯಾನ್ ಶೇರ್ ಮಾಡ್ಕೊಂಡು ನಿಜ ಪನ್ಲೆ ಗೊತ್ತುಜ್ಜಿ ರೆಕಾರ್ಡ್ ಮಂತಿಪ ಯಾನಿ ಎಂಕ್ ಓಕೆ ಕಂಫರ್ಟೇಬಲ್ ಪಂದಾಂಡ ಯಾನ್ ಪಾಡುವೆ ಬೊಕ್ಕ ಆಣೆಲ್ಲ ತೋಪಾರೆ ಪೋಪುಜ್ಜಿ ಯಾನ್ ಟೆಂಪಲ್ಗೆ ಎತ್ತಿದ್ದು ಟ್ರೈ ಮನ್ಪುವೆ ಬಿಕಾಸ್ ಫಿಕ್ಸ್ ಪನ್ನಂದು ಅಲತ್ತದೆ ಜಸ್ಟ್ ತೂದು ಪಾತ್ರನ ದಾದ ದುಂಡು ತುಲೆ ಅವೇನು ಮನ್ಪುಡು ಅಂಚ ತೂಕ ಎಂಜಿನ ಮಾತು ಹಾಕೊಂಡು ಬಂದ ಇಂಕ್ ದಾದ ಪಂಡ ಒಂದು ಫುಲ್ ನರ್ವಸ್ ಒಂದುಂಡು ಪಂಡ ನಮ್ಮಕ್ಕಲು ಒಂಚು ನಮ್ಮೊಟ್ಟಿಗೆ ಇತ್ತೇರ್ಪಂಡ ಮಲ್ಲಕ್ಕಲ್ಲಿ ಇತ್ತಂಡ ಆ ಟೆನ್ಷನ್ ಇಚ್ಚು ಮೂಲು ಪ್ರತಿಯೊಂದು ಎನ್ನ ಮಿತ್ತೆ ಉಂಡು ಇಲ್ಲದ ಸಿಚುವೇಶನ್ ಆವಡು ದಾದನೇ ಅದಿಪ್ಪಾಡು ಮಾತು ಯಾನೇ ಪನ್ನೋಡು ಹಾಕೊಂಡು ಒಂಜಿ ಕೊಡ್ಡು ಶೈ ನಾಚಿಗೆಲ್ಲ ಒಂದುಂಡು ಬೊಕೊಂಜಿ ಕೊಡ್ಡು ಮನಸ್ಸು ಪೋಡಿಗೆ ಒಂದುಂಡು ತಾರೆ ಕಟ್ಟಿತ್ತು ಒಯ್ಕಲ್ಲ ಇಂಕಿಟ್ಟು ಮೇಕಪ್ ಜಾಸ್ತಿ ಆ ನೆಂಚಿನ ಬದಲೇ ಮತ್ತು ಅಂದಿಜಿ ಈ ಕೈಗೆ ಕಾಜು ಪಾಡ್ನೆ ಯಾನು ಈ ಕೈಗೆ ಕಾಜು ಪಾಡ್ದಿಜಿ ಕೈಗೆ ವಾಚ್ ಪಾಡ್ನೆ ಯಾನು ತುಕ ತಾರೆ ಕಟ್ಟಿಗಾರ ಪರಪ್ಪರ ತಾರೆ ಕಟ್ಟಿಗ ಸೊ ಸಡನ್ ನಿಕ್ಲಿಗೆ ಅವು ಸಡನ್ ದಾನಿ ಈ ವಿಷಯ ಬರ್ತೀನಿ ಬಂದಿದ್ದು ಆ್ಯಕ್ಚುಲಿ ಸಡನ್ ಹತ್ತು ಪಣ ಫ್ಯಾಮಿಲಿ ಗತ್ತಲ ಬೇತಾಗ ಮಲ್ಲಕ್ಕೆ ಮತ್ತೆ పొదుపు ಒಂದು ಇತ್ತೇರು ಇದ್ರೆ ಇಕ್ಲ ಡೇ ಜನ ಇಟ್ಕೊಂಡು ಬಂಗಲ ಇಂಕೆ ಏಟ್ ಬಂದ ರೆಸ್ಪಾನ್ಸಿಬಿಲಿಟೀಸ್ ಮತ್ತೆ ನೋಡಿ ಬಲ್ಲೆ ಅಂಚದು ಮಾತ ಪಂಡೇರು ನಿಕ್ ಮದ್ಮೇಲೆ ಹಾಕುಸ ಆಯ್ನ ಮೆಗ್ಗೆಲ್ಲ ಒಂದು ಜೊತೆ ಟೂ ಒಂದು ತಪ್ಪಾಗ ನಿಕ್ಲ ಟೆನ್ಷನ್ ಇಚ್ಚಿ ಇಲ್ಲದ ಜವಾಬ್ದಾರಿ ಮಾತ ಒಡ್ತಿರುತ್ತೆ ನೋಡಿ ಬಂದಿಚ್ಚಿ ಮಾಮಿ ಅಕ್ಕಳ ಮಕ್ಕಳು ಮಾತಿಪ್ಪ ಟೆನ್ಷನ್ ಇಪ್ಪುಜಾತ ಇಲ್ಲಡೆ ಡೇ ಜನ ಇಟ್ಕೊಂಡು ಬೋರ್ಲ ಅಂಚ ಮತ್ತೆ ಪನ್ನಾಗ ಇಂಕ ಮನಸ್ಸುಗಾಣ ಒಂಜಿನ ಯೋಚನೆ ಬಂತೆ ಯಾನ ಅಂದತ ಅಂಚ ಓಕೆ ಬಂದದಂದು ಒಂಜಿ ಜಾತಕ ಮಾತ ಕೂರ್ದು ಬೈದಂದು ಬಂದು ಬಂಡೇರು ಅಂಡ್ ಫೋಟೋ ತೋತೀನಿ ಎರಡು ಜನದ ಅರಿಣ್ಯಾನ ಅದು ಏನಿ ಫೇಸ್ ಟು ಫೇಸ್ ತೂಕೊಂಡು ತೂಕ ಈ ಫಿಕ್ಸ್ ಬಂದಾಂಡ ಯಾನಿಕ್ಲೆ ತೋರಿಸ್ಬಾರ್ದು ಬ್ಲಾಗ್ಡಲ್ಲಿ ಓಕೆನಾ ಏನು ಫ್ರೆಂಡ್ ಮಕ್ಳಿಗೆ ಪನ್ಕ ಬಂದಾಗ ಹೆಂಗ್ತದನ ನಡ್ಪಣಿ ನೀವು ಆಯ್ತಾರ ಏನ ಫ್ರೆಂಡಿಗೆ ಆ್ಯಕ್ಚುಲಿ ಬೇಲೊಂದು ಶೈಲ ಜೊತೀನಿ ಮೆಗ್ಗಿನ ಅಕ್ಕೆಲ್ಲ ಪನ್ಕ ಬಂದ ಅಕ್ಲಿಗೆ ಸರ್ಪ್ರೈಸ್ ಕೊಡ್ತಾನೆ ಪಕ್ಕ ಮಾತವ್ರನ್ನೇ ಮಾತಾಡಲ ಪಂಡದು ಮೇ ಬಿ ಫಿಕ್ಸ್ ಆಯ್ಚಿಲ್ಲ ಅಂಚಲೊಂದು ಸುಪ್ಪುಣತ ಆಯ್ತು ಬ್ಲಾಗ್ ಆಡ ಬಲ್ಲೆ ಎನ್ನ ಬ್ಲಾಗ್ ಎನ್ನ ಪರ್ಸ್ನಲ್ ಪಾಡ್ನಿಯಾನ ಅಂಚನ ಅಲ್ಲ ಜಾಕಲ ಮೋಡದಲ್ಲ ತೋರಿಸ್ಬೇಡ ಹೋಗ್ಬಿಟ್ಟು ಫ್ಯಾಮಿಲಿ ಅಂತ ನಾಡ ನಾವಡು ಅಂಚ ತಾರೆ ಕಟ್ಟಾರ್ಲಿಂಗ್ ಕೊಡ್ತಿದ್ದು ಬಂದು ಅವನು ಏನು ತಾಪುನ ಅದು ಕಟ್ಟಿದ ಪೊರ್ಲು ತೋಜಡತ್ತ ఒక పండు కొంత ఫోటో పొర్లిస్తాను ఎదురుడు పొర్లిచ్చాను పని రప్ప ತಾರೆ ಕಟ್ಟುವೇನು ఒక యాంపు ಒಂದು ಇಪ್ಪುನು ಮುಲ್ಪ ಕೊಲ್ಯದ ಒಂದು ಟೆಂಪಲ್ ಉಂಡು ಅಡೆ ಒಂದು ಇಪ್ಪುನು ನಮ್ಮ ಊರದಕ್ಲೆ ಗೊತ್ತಿತ್ತು ಕೊಲ್ಯದಲ್ಪ ಮಜಾನಕ್ಕೆ ಸರ್ಪ್ರೈಸ್ ಲ ಸಡನ್ ದಾಂದೆ ಬಂದಿದ್ರೆ ಇವನ ಇಂಕ್ಲ ಒಂದು ಇಂಕ್ಲ
ಸಡನ್ಲಿ ಅಕ್ಲು ಪಂಡಿ ರೈತರ ಫ್ರೀ ಉಂಡು ಪಂಡ ಓಕೆನ ಪಂಡ ಈ ವ್ಲಾಗ್ ಮೇ ಬಿ ಒಂಜ ಆಟಿ ಕರಿದು ಬರು ಇಜ್ಜಿಂಡ ಆಟಿದ ಟೈಮಡೆ ನಾನು ಅಪ್ಲೋಡ್ ಮನ್ಪೆ ಬಿಕಾಸ್ ಒಂದು ಆಟಿಡ್ದು ದುಂಬು ಇಕ್ಲೇನಾರ ಆಟಿಡ್ ಕೊಂಡು ತುಪ್ಪು ಶಾಸ್ತ್ರ ಬಂದ ಮನ್ಪು ಜನ ಪಂದ್ರೆ ಅಂದ್ರೆ ಒಂದು ಆಟಿಡ್ ದುಂಬೆ ಒಂದುಂಡು ಇನ್ನು ಆ್ಯಕ್ಚುಲಿ ತಾರೀಕು ಇನ್ನು ತಿಂಗಳು ಆ್ಯಕ್ಚುಲಿ ಕೊಂಡು ಬಂದ ಜುಲೈ 20th ಇನ್ನು ಸೊ ಒಂದು ವ್ಲಾಗ್ ದೇವ್ರ ರಜೆ ಗೊತ್ತಿದೆ ಹಬ್ಬ ಪಾಡುವೆ ನನ್ನ ಮನಸ್ಸಿಗೆ ಸಮಾಧಾನ ನನಗೆ ನಾನು ಈ ವ್ಲಾಗನ್ನು ಪಾಡುವೆ ತೂಕ ಒಂಜಿ ಕೊಟ್ಟು ಮಸ್ತ್ ಬೇಜಾರು ಉಂಡು ಈ ಸಿಚುವೇಶನ್ ಎನ್ನ ಒಂಜಿ ಪೇರೆಂಟ್ಸ್ ಇದ್ದುಂಡು ಡೆತ್ ಮತ ಬಂದು ಎನ್ನ ಸ್ಟಿಕ್ಕರ್ ಉಂಟು ಸೀರೆ ತುತ್ತಿನೆಲ್ಲ ಆ್ಯಕ್ಚುಲಿ ಸರಿಯಾಗಿಸಿ ಫುಲ್ಲಿ ಆಣತು ಕಲ್ಪ ಟೆಂಪಲ್ ಕೂಡ ಆಗಿ ಪೈಜೆ ತೋಜೊಂಡಲ್ಲ ಹೆಂಗೆ 11 ಸಾರಿಗೆ ಟೈಮ್ ಕೊಡ್ತೀರ ಕ್ಲಿಪ್ಪರ ಬಂತೀರಕ್ಕಲ್ಲಿ ಮತ್ತೆ ಸಿಂಪಲ್ ಇದ್ದಿತ್ತು ಈಜು ಲಾಂಗ್ ಹ್ಯಾಂಗಿಂಗ್ ಇಪ್ಪರು ಬಟ್ ini ಫುಲ್ ನರ್ವಸ್ ಆಗ ನನಗೆ ಓಕೆ ಪಿಡರ್ದಾಂಡ್ ನನ್ನ ಮುಲ್ತುದು ಟೆಂಪಲ್ ಪೋಡು പോയി ರಿಕ್ಷಾಲೆ പോയത് ಆಯ್ತು പോണ്ടാണ്ട് ಶೂಟು ಜೊಂದಾತ ಸೊ ಗೈಸ್ ಪಿಡರ್ದೆ పోపును రావులు ఎదురుపోతే యాన ఇత పోడు కಡೆ పోతే అని వీడియో అనుకున్నాను నీకు ఎన్నారు మాతేర్ల పోలు పొద్దుతీయలే పోపును పండదు నానే సడన్ వీడియో ಬೇತ ಬರ್ತನು ಬಂದಂದು ಆಕ್ಚುಲಿ ಯಾನಿಕ್ಲಿ ಪ್ರಾಂಕ್ ಮಂತೀನಿ ದೇವ ನಾನು ಆಕ್ಚುಲಿ ಒಡೆ ಬಿದಾಡ್ತೀನಿ ಬಂದು ಬಂಡ ಇಂಗ್ಲ ಬಿರುವೇರ್ನ ಬಿಲ್ಲವ ಸಮಾಜದ ಲೆಕ್ಕಡ್ ಆಟಿದ ಕೂಟದ ಒಂಜಿ ಲೇಸ್ ಇತ್ತಂಡು ಈವೆಂಟ್ ಇತ್ತಂಡು ಐಕೆ ಡ್ರಾಮಾ ಇತ್ತಂಡು ಐಕೋಸ್ಕರ ಪಿದಾರ್ದಿನಿ ಆ ಡ್ರಾಮಾದ ಕ್ಲಿಪ್ ನೆಕ್ಸ್ಟ್ ಕ್ಲಿಪ್ ಪಾಡುವೆ ಆ ಡ್ರಾಮಾಡ್ಲ ಕಾನ್ಸೆಪ್ಟ್ ಬರ್ತದು ಪೊಣ್ಣು ತೂಪಿನಂಚಿನ ಶಾಸ್ತ್ರ ಅಂಚಾದು ಮಂತನ ಆಕ್ಚುಲಿ ಇಂಕ ಅಲ್ಪ ಪೋಯ್ ಬೊಕ್ಕ ವ್ಲಾಗ್ ಮನ್ಪರ ಮರತು ಪೋಯ್ ಅವರ ಇತ್ತ ಏನು ಫೇಸ್ ಕೊರೋದಿಲ್ಲ ಇರಗಾಣದ ಬೇಜಾರಾದಿತ್ತನ ಸಾರಿ ಆಲ್ಮೋಸ್ಟ್ ಮಸ್ತ್ ಜನಕ್ಕೆ ಖುಷಿ ಆದಿಪ್ಪು ಫೈನಲಿ ಜೀವದಾಗ ಬದುಕು ಒಂದುಂಡು ಬಂದು and I'm really sorry just like must ಸಮಯ ಆಡತ್ತೆ ಪ್ರಾಂಕ್ ಮಾಡ್ಬಾರ್ದು ಇವನ್ ವಿಡಿಯೋ ಪಾಡೋದೆಲ್ಲ ಮಸ್ತ್ ಸಮಯ ಆಡು ಅಂಚದು ಚೂರು ಪ್ರಾಂಕ್ ಮಾಡ್ಬೇಕ ಬಂದಿರೋದು ಪ್ರಾಂಕ್ ಮಾಡ್ತೀನಿ ಐ ಆಮ್ ರಿಯಲಿ ಸಾರಿ ಸೊ ಇದು ನೆಕ್ಸ್ಟ್ ಯಾನು ನಾಟಕದ ಕ್ಲಿಪ್ ಪಾಡೋದಿಲ್ಲ ಒಂಚೂರು ಪಾಡು ನಾನು ಎಂದಾದ ಸೀನ್ ಉಂಡು ಅವತ್ತ ಪಾಡೋನು ಇಕ್ಲಿಗೆ ಫುಲ್ ನಾಟಕ ಒಂಜು ಅರ್ಧ ಗಂಟೆದ ನಾಟಕ ಅವು ತೋಡು ಬಂದಿತ್ತಂಡ ಕಾನ್ಸೆಪ್ಟ್ ಮಸ್ತ್ ಎಡ್ಡು ಅವು ತೋಡು ಬಂದಿತ್ತು ನಿಂಗೆ ಕಮೆಂಟ್ ಪಾಡಲಿ ನಾಟಕದ ಫುಲ್ ವಿಡಿಯೋ ಬೋರ್ಡು ಬಂದು ಯಾನಿಕ್ಲಿಗೆ ಅಪ್ಲೋಡ್ ಮಾಡ್ಕೋ ಓಕೆನಾ ಸೊ ತೂದು ಬಲೆ ಬೆರೀತೆ ಮನ್ಪುಗ ಸೈಡಂಚಿ ನಾಟಕ ಇಂಚೆಲ್ಲ ಬರುತ್ತೆ ಕೊಂಚಿ ಪುದರ್ ದಿಯರ್ ಇಂಚಿನಂದೇ ಗೊತ್ತಾಪಜಿ ಆರಿ ಮುಗಿದಂಡಿಯೇ ಆರಿ ಮುಗಿದಂಡಿ ಛ ಅವು ಪುದರ್ ಅದು ಎಡ್ಡಜ್ಜಪ್ಪ ಅಂಗಡಿ ಪೋಲೆ ಛ ಅಂಗಡಿ ಪೋಲೆ ಅಂದ್ರೆ ಪರಾತ್ ಪುದರ ಅಂಡು ಒಂದು ಹೊಸತ್ತು ಟ್ರೆಂಡ್ ದ ಪುದರ ಇರ್ನ ಕರ್ಮ ಇರ್ನ ಅಂದ್ಯಾ ಅವು ಪುದರ ಒಂಚೂರು ಎಡ್ಡುಂಡು അതിനൊഞ്ചൂറ് ചേഞ്ച് വന്നിട്ട് എന്ന കർമാന്ത് ബദല് നിന്ന കർമാന്ത് അത്യ നിക്ക് പോത് ಅಂಗಡಿ പോത് അരിക്കണ രാപ്പുജെ ഈരിപ്പുണ്ട ഇല്ലക പണ്ട ನಮ್ಮರೇಜೆ ಎಂಡ ಬಿರಗೊತ್ತ ಕೊಚ್ಚಡಿಕೆ ಅಂದ್ರವಲ್ಲಿ ನಿಕ್ಕೆ ಅಂಗಡಿ ಹೋದ ಅರಿಕನ ರಾಪುಜೆ ಅರಿಕನ ಪುನ ಮಲ್ಲ ಪ್ರಶ್ನೆ ಇತ್ತು ಯಾನ್ ಇಲ್ಲ ಅರಿಕನ ಪುಂಡ ಈರ್ ನಮ್ಮೆ ಪೊಟ್ಟೆ ಕನಪೇನ ದಾ ಇನ್ನ ಅಮ್ಮೆ ಗಿಮ್ಮೆ ಪಾಡಂದ್ರ ಪದೆಪ್ಪು ಕೊಂಚ ದಿಯರ ದಾನಿ ನಿಕ್ಕೆ ಅಂಗಡಿ ಅರಿಕನ ರಾಪುಜೆ ದೇ ಅರಿಕನ ಪುನ ಮಲ್ಲ ಪ್ರಶ್ನೆ ಇತ್ತು ಅರಿಕನೇರ ಸ್ಟೋರ್ಗು ಪೋಪೇನ ಅಲ್ಪ ಜೀವನೇರ್ನ ಅಂಗಡಿಜ್ಜ ಉಂಡು ಆ ಜೀವನೇರ್ ಒಂಥರ ತೂಪುಂಜಿ ಪುಣ್ಯ ಕಮಾರೇತಿ ഇത് ആയ തൂപ്പുണിയാരുണ്ട് ഏരിയ തൂപ്പുണിയാ പൊണ്ണുള്ളിയുടെ മാത്രം ഈ പൊഞ്ചോട്ടയാ ദേ ആ അഞ്ചോഗു പൊണ്ണുള്ള പൊഞ്ചോല്ല ഒഞ്ചേല കാണ്ട് ദമാരേതി എന്താ അത് മാത്രം ഞാൻ തുപ്പേ ఆయన పొడి సరి తడామంట ఇది ఆల మండే వచ్చి అనిపించి ఎల్లెరిది బొక్క అరికొందలవా
ಪಲ್ಲೆಕ ನಿಂಡೆ ಎಕ್ಕಾಡ್ದು ಪಂತ್ಯದ ಮಾರೇತಿ ಇದರ ಮಗಳು ನಮ್ಮ ಮಗಳು ಕಾವ್ಯನ ತುಯರೆ ಬರ್ಪೇರು ಆನಪಾಲದಲ್ಲಿ ಬರ್ಪೇರು ಇನ್ನು ಇಂಚಿನ ಅರಬಾಯಿ ಒಂಜಿ ಕುಲುಸ ಎರಿಜ್ಜಿ ಎಪ್ಪತ್ತುಡಲ ಬಗಲೊಂದೆ ಪುಡಿ ಅಂಜೋಗು ಇರಗದಾನೆ ಉಲೈ ಬತ್ ಹೆಲ್ಪ್ ಮನ್ಪೆರ ಪೂಜ ರಾಶಿ ಬೇಲುಂಡು ಇರಕಡೆ ಪಲ್ಲಕನೆ ಹೊದು ತುಯರೆ ಬರ್ಪೇರತ ಗೊತ್ತು ಜಾಟಿಲ ಓಡು ಮಾತಾ ಓಡು ಪಂದ ಬಟ್ ಹೆಲ್ಪ್ ಮನ್ಪೆರ ಪೂಜ ಇರಗೆ ಜಾನ ಓ ದೇವರೇ ಯಾನಿಗೆ ಹೆಲ್ಪ್ ಮನ್ಬಿಡತ ಅತ್ತೇನ ಪೋಚಿನ ಅಮ್ಮೇರ್ ಬತ್ ಹೆಲ್ಪ್ ಮನ್ಪೆ ನೀನು ಅಮ್ಮೇರ್ ಪೋತಿರತ್ತ ಇಲ್ಲದೊಂದು ಬಲ್ಲ ಎಂಡೆಂಜಿನ ಅನ್ಪುಣಿ ಅಯ್ಯೋ ದೇವರೇ ದೇ ಎಂಗ್ ಗೊತ್ತುಂಡು ಇನಿ ಅಲ್ಲಿ ತುಯರೆ ಬರ್ಪೇರು ಪಂದಂದು ಯಾನ್ ಕಾವ್ಯಡಲ್ಲ ಪಂತೆ ಅಕ್ಲ್ ಬರ್ಪೇರು ರೆಡಿ ಆದ ಕುಲ್ಲೋಡು ಪಂದಂದು ಆಂಡ ಅಲ್ಲಿಗೆ ದಾದನ ಒಂಜಿ ಸ್ಪೆಷಲ್ ಕ್ಲಾಸ್ ಉಂಡಿಗೆ ಅನ್ಸ ಅಲ್ಲಿ ಪೋತಲು ಪುಲ್ಯ ಕಣನೆ ಪೋತಲು 11 ಗಂಟೆಗೆ ಬರ್ಪಲಿಗೆ ಆಯ್ನ ಅದು ಬೇಗ ಬತ್ತಲಡ್ಡೆ ನಿಂಡೆ ಕೋಡೆ ಪಂಚತ ಮರಿ ಇನ್ನು ಸ್ಪೆಷಲ್ ಕ್ಲಾಸ್ ಬರ್ಚಿ ಬಂದದು ಅಯ್ಯೋ ದೇವರೇ ಆ ಆಣು ಪಾಂಡಕಲ್ ಬರ್ಪುನ್ ಮಧ್ಯಾಹ್ನ ತೀರಿಗ್ ದಾನಿ ಆ ಸಮಾಚಾರ ಯಾನ ಸುರೂಟ ಅಡಿಗೆ ಬಂದ್ಬಿಡಿ ಕರೆಕ್ಟ್ ಟೈಮ್ ಬತ್ತಲು ಒಂಜು ವೇಳೆ ಅಲ್ಲಿ ಬತ್ತು ಜನ ಬಂದಾಂಡ ಪೊಣ್ಣು ಬಂದು ನೀನೇ ತೂಪವೇನು ದಾದಿ ಇನ್ನ ಪೆದಂಗ ಓ ದೇವರೇ ಎನ್ನ ಪೆದ ಬತ್ತ ಇತ್ತೆ ಆಂಜನಕಲು ಎಂಚಿನ ಪಾತೆಲ್ಲ ಪೆದಂಬೆ ಒಂಜನಕಲು ಏತಲ ಪಾತೆಲ್ಲ ಪೆದಂಬೆ ಅಂದಪ್ಪ ಇರೆಗೆ ಎಂಡ ಪಾತೆರಗ ಮಾತ್ರ ಕೋಪ ಬರ್ಪುನು ಅವೇ ಊರ್ದ ಪೊಂಜುಲಡ ಪಾತೆರ್ನಗ ಇನ್ನ ನಾಳೆಗೆ ಎಡ್ಡೆ ಕತ್ತರಿ ಸಾನೆ ಪಡ್ಲಕ ಮಾತ್ರ ಪೊಣ್ಣುಲಡ ವಿಷಯ ಎಂಡ ಪಾತೆರು ಗೊತ್ತಾಂಡ ನಿನ್ನ ಪೆದಮ್ಮ ಜಾಸ್ತಿ ಆಪುಂಡು ಯಾನ್ ಬಕಲುಂಡದ ತಗ್ಗದು ಪುಡಿ ದಾಯ ಗೊತ್ತುಂಡ ದಾಯ ಗೊತ್ತುಂಡ ನಿಕ್ಕೆ ಪಕ್ಕನಿಗೆ ಬೇಜಾರಂಡ ದಾಯಗಿಂದ ಅತ್ತಿ ಅಂಚ ಆ ಅಲೆ ಹೌತುಲೆ ಇರ್ನ ಪೊಟ್ಟೆ ಅಮ್ಮೆ ಬರ್ಪುನು ಇರ್ನ ಕುಸ್ತಿ ಕಟ್ಟಿ ಮೊಟ್ಟೆ ಗಿಟ್ಟೆ ಬಂಡೋಣ ಕಟ್ಟೆ ಕೊಂಚ ಕೊರ್ಪನಿಕ್ಕೆ ಈಟ್ನೆಟ ಎನ್ನ ಕೆಬಿ ಪುಡತರತ್ತ ನನ್ನ ಕೆಬಿ ಪುಡದಿನೆರಡ ದೊಂಡ ವಿಚ್ಚಾಲೆ ದಾದಗೆಯ ಕೇಶವ ದಾದಗೆ ದಾದ ಪುಡದಿನಿಗೆ ಪುಡದಿನಿ ಎನ್ನ ಮಂಡೆ ದಾಳ ಇಜ್ಜಪ್ಪ ಅರೆಗ ಮರ್ಲಿ ಕೇಶವ ಬನ್ನಿ ಕುರ್ಲು ದಾದ ಕುರ್ಲಿಯ ಸಾಕಿನಿ ಕುರ್ಲ ಕೇಶವ ಬನ್ನಿ ಚಾಕ ಕುರ್ಲು ಎಲ್ಲರಿಗೂ ಬಗ್ಗೆ ಆಡಿಕೊಂಡಲ್ಲವ ಪಲ್ಲೆಕ ನಿಂಡೆ ಎಕ್ಕಾಡ್ದು ಪಂತ್ಯದ ಮಾರೇತಿ ಇದರ ಮಗಳು ನಮ್ಮ ಮಗಳು ಕಾವ್ಯನ ತುಯರೆ ಬರ್ಪೇರು ಆನಪಾಲದಲ್ಲಿ ಬರ್ಪೇರು ಇನ್ನು ಇಂಚಿನ ಅರಬಾಯಿ ಒಂಜಿ ಕುಲುಸ ಎರಿಜ್ಜಿ ಎಪ್ಪತ್ತುಡಲ ಬಗಲೊಂದೆ ಪುಡಿ ಅಂಜೋಗು ಇರಗದಾನೆ ಉಲೈ ಬತ್ ಹೆಲ್ಪ್ ಮನ್ಪೆರ ಪೂಜ ರಾಶಿ ಬೇಲುಂಡು ಇರಕಡೆ ಪಲ್ಲಕನೆ ಹೊದು ತುಯರೆ ಬರ್ಪೇರತ ಗೊತ್ತು ಜಾಟಿಲ ಓಡು ಮಾತಾ ಓಡು ಪಂದ ಬಟ್ ಹೆಲ್ಪ್ ಮನ್ಪೆರ ಪೂಜ ಇರಗೆ ಜಾನ ಓ ದೇವರೇ ಯಾನಿಗೆ ಹೆಲ್ಪ್ ಮನ್ಬಿಡತ ಅತ್ತೇನ ಪೋಚಿನ ಅಮ್ಮೇರ್ ಬತ್ ಹೆಲ್ಪ್ ಮನ್ಪೆ ನೀನು ಅಮ್ಮೇರ್ ಪೋತಿರತ್ತ ಇಲ್ಲದೊಂದು ಬಲ್ಲ ಎಂಡೆಂಜಿನ ಅನ್ಪುಣಿ ಅಯ್ಯೋ ದೇವರೇ ದೇ ಎಂಗ್ ಗೊತ್ತುಂಡು ಇನಿ ಅಲ್ಲಿ ತುಯರೆ ಬರ್ಪೇರು ಪಂದಂದು ಯಾನ್ ಕಾವ್ಯಡಲ್ಲ ಪಂತೆ ಅಕ್ಲ್ ಬರ್ಪೇರು ರೆಡಿ ಆದ ಕುಲ್ಲೋಡು ಪಂದಂದು ಆಂಡ ಅಲ್ಲಿಗೆ ದಾದನ ಒಂಜಿ ಸ್ಪೆಷಲ್ ಕ್ಲಾಸ್ ಉಂಡಿಗೆ ಅನ್ಸ ಅಲ್ಲಿ ಪೋತಲು ಪುಲ್ಯ ಕಣನೆ ಪೋತಲು 11 ಗಂಟೆಗೆ ಬರ್ಪಲಿಗೆ ಆಯ್ನ ಅದು ಬೇಗ ಬತ್ತಲಡ್ಡೆ ನಿಂಡೆ ಕೋಡೆ ಪಂಚತ ಮರಿ ಇನ್ನು ಸ್ಪೆಷಲ್ ಕ್ಲಾಸ್ ಬರ್ಚಿ ಬಂದದು ಅಯ್ಯೋ ದೇವರೇ ಆ ಆಣು ಪಾಂಡಕಲ್ ಬರ್ಪುನ್ ಮಧ್ಯಾಹ್ನ ತೀರಿಗ್ ದಾನಿ ಆ ಸಮಾಚಾರ ಯಾನ ಸುರೂಟ ಅಡಿಗೆ ಬಂದ್ಬಿಡಿ ಕರೆಕ್ಟ್ ಟೈಮ್ ಬತ್ತಲು ಒಂಜು ವೇಳೆ ಅಲ್ಲಿ ಬತ್ತು ಜನ ಬಂದಾಂಡ ಪೊಣ್ಣು ಬಂದು ನೀನೇ ತೂಪವೇನು ದಾದಿ ಇನ್ನ ಪೆದಂಗ ಓ ದೇವರೇ ಎನ್ನ ಪೆದ ಬತ್ತ ಇತ್ತೆ ಆಂಜನಕಲು ಎಂಚಿನ ಪಾತೆಲ್ಲ ಪೆದಂಬೆ ಒಂಜನಕಲು ಏತಲ ಪಾತೆಲ್ಲ ಪೆದಂಬೆ ಅಂದಪ್ಪ ಇರೆಗೆ ಎಂಡ ಪಾತೆರಗ ಮಾತ್ರ ಕೋಪ ಬರ್ಪುನು ಅವೇ ಊರ್ದ ಪೊಂಜುಲಡ ಪಾತೆರ್ನಗ ಇನ್ನ ನಾಳೆಗೆ ಎಡ್ಡೆ ಕತ್ತರಿ ಸಾನೆ ಪಡ್ಲಕ ಮಾತ್ರ ಸೊ ತುಯರ ದನಿಕಲ್ ಒಂಚೂರು ಕ್ಲಿಪ್ ಆ್ಯಂಪ್ ಪಾಡ್ದಿದ್ದ ನಾಟಕದ ಫಸ್ಟ್ ಟೈಮ್ ಯಾನ್ ಒಂಜಿ ಮಲ್ಲ ಪಾತ್ರ ಮನ್ಪುನು ಪಂಡ ಮಲ್ಲ ಪಂಡ ಏಜ್ಡ್ ಮಲ್ಲದ ಪಾತ್ರ ಅಮ್ಮರ ಪಾರ್ಟ್ ಮನ್ಪುನು ಅಂಚನೆ ಕಾಮಿಡಿ ಸೀನ್ಲ ಯಾನ್ ಫಸ್ಟ್ ಟೈಮ್ ಮನ್ಪುನು ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಅಂಚ ಅವ್ನ ಜೇಟ ಕಾನ್ಸೆಪ್ಟ್ ಇಟ್ ಬುಲಿಪುನ ಸೀನ್ಸ್ ಮಾತೆಲ್ಲ ಉಂಡೈಟ್ ಸೊ ನಿಕ್ಲಿಗೆ ಓಡು ಬಂದಿದ್ದಾನೆ ಎಕಡೆ ಬಂದಕ್ಕೆ ಕಮೆಂಟ್ ಪಾಡ್ಲಿ ಫುಲ್ ವಿಡಿಯೋ ಬೋರ್ಡು ಬಂದು ನನಗೆ ಅಪ್ಲೋಡ್ ಅನ್ಪೆ ಎಸ್ ಇನಿದ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಡು ಬನ್ನಿ ಎನ್ನುವೆಯಾನು ಸೊ ಹೊಸದೆಲ್ಲ ತೋದಿದ್ದಾರಂಡ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನಪರ ಮರ ಕೊಡ್ಚಿ ಟಾರ್ಗೆಟ್ ಉಂಟು ಡಿಸೆಂಬರ್ದ 20K ಕಂಪ್ಲೀಟ್ ಮನ್ಪೋಡು ಬಂದಿದೆ ಎಸ್ ಓಕೆ ಟಾಟಾ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿಯಾ ತಿಕ್ಕಗನ ಎಲ್ಲದ ವಿಡಿಯೋ